ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 8/1/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಬಾಬಾ ಶ್ರೀಮತ ನಿಕಲೆಗ್ 21 ಪೀಳಿಗೆಲು ಸುಕ್ಕನು ಕೊರ್ಪುಂಡು. ಇಂಚಿನ ಭಿನ್ನವೈನ ಮತನು ಬಾಬಾನು ಬುಡ್ದು ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಶ್ರೀಮತದ ಲೆಕ್ಕ ನಡತೊಂದುಪ್ಪುಲೆ. ಪ್ರಶ್ನೆ: ನಿಕಲೆಗ್ ನಿಕುಲು ರಾಜತಿಲಕ ದೀವೊನಿಯೊನ್ನ ಸಹಜ ಪುರುಷಾರ್ಥದಾದ? ಉತ್ತರ: 1. ನಿಕಲೆಗ್ ನಿಕುಲು ರಾಜತಿಲಕನು ದೀವೊಂಡ್ರೆ ಬಾಬರ್ದು ವಾ ಶಿಕ್ಷಣ ತಿಕ್ಕೊಂಡು ಐತ ಮಿತ್ತು ಎಡ್ಡೆ ನಡಪುಲೆ. ಇಂದೆಟ್ ಆಶೀರ್ವಾದ ಆತಂಡ ಕೃಪೆದ ಪಾತೆರೆಜ್ಜಿ. 2. ಫಾಲೋ ಫಾದರ್ ಆವೊಡು, ಬೇತಕ್ಲೆನ್ ತೂಯೆರೆ ಬಲ್ಲಿ. ಮನ್ಮನ ಭಾವ ಇಂದೆರ್ದ್ ನಿಕಲೆಗ್ ನಿಕುಲೆ ತಿಲಕ ತಿಕ್ಕೊಂಡು. ವಿದ್ಯೆ ಬೊಕ್ಕ ನೆನಪುದ ಯಾತ್ರೆಡ್ದ್ ನಿಕುಲು ನಟ್ಟುನಕ್ಲೆಡ್ದ್ ರಾಜಕುಮಾರ ಆಪರು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಏಪ ಬಾಬಾ ಬೊಕ್ಕ ತಾತ ಓಂ ಶಾಂತಿ ಪಂದ್ ಪನ್ಪೇರ್ ಪಂದಿತ್ತಂಡ ರಡ್ಡ್ ಸರಿ ಪನೊಲಿ. ದೇಪಂಡ ರಡ್ಡ್ ಜನಲ ಒರಿಯೆನೆ ಆದುಲ್ಲೆರ್. ಒರಿ ಅವ್ಯಕ್ತ, ನನೊರಿ ವ್ಯಕ್ತ. ರಡ್ಡ್ ಜನಲ ಒಟ್ಟಿಗೆ ಉಲ್ಲೆರ್. ರಡ್ಡ್ ಜನಲ ಜೊತೆ ಸೇರ್ದ್ ಪಾತೆರುವೆರ್. ಬೇತೆ ಬೇತೆಲ ಆದುಪ್ಪು. ಇಂದು ಒಂಜಿ ವಿಚಿತ್ರವಾದುಂಡು. ಪರಮಪಿತ ಪರಮಾತ್ಮೆ ಬ್ರಹ್ಮನ ಶರೀರಡು ಕುಲ್ದು ಜ್ಞಾನನು ಪನ್ಪೇರು ಪನ್ಪುನೇನು ಜಗತ್ತದ ಏರ್ಲ ಸಹ ತೆರಿಯೊಂದಿಜೆರ್. ಈ ರೀತಿ ಒಲ್ಪಲ ಸಹ ಬರೆತಿಜಿ. ಬಾಬಾ ಕಲ್ಪದ ಪಿರವುಡ್ಲ ಸಹ ಪನ್ತೇರು. ಇತ್ತೆಲ ಸಹ ಪನ್ಪೇರು. ಯಾನಿ ಸಾಧಾರಣ ಶರೀರಡು ಮಸ್ತ್ ಜನ್ಮದ ಅಂತ್ಯಡು ಬೇರ್ನ ಶರೀರ ಪ್ರವೇಶ ಮಲ್ಪೆ ಬೇರ್ನ ಆಧಾರನು ದೇತೊನೆ. ಗೀತೆಡು ಒಂಜತ್ತೊಂಜಿ ಇಂಚಿನ ಮಹಾವಾಕ್ಯಲು ಕೆಲವೊಂಜಿ ಸತ್ಯವಾದುಂಡು. ಈ ಸತ್ಯವಾಯಿನ ಅಕ್ಷರ ಪಂಡ ಯಾನು ಮಸ್ತ್ ಜನ್ಮದ ಅಂತ್ಯಡು ಪ್ರವೇಶ ಮಲ್ಪೆ. ಏಪ ಮೇರ್ನ ವಾನಪ್ರಸ್ಥ ಅವಸ್ಥೆಯಡ್ಡುಪುಂಡು ಮೇರ್ನ ಬಗ್ಗೆ ಪನ್ಪುನವು ಸತ್ಯವಾದುಂಡು. ಸತ್ಯಗುಟ್ಟು ಜನ್ಮಲ ಸಹ ಬೇರ್ನನೆ ಸುರುತಾದುಂಡು. 5 ಬೊಕ್ಕ ಕಡೆಟು ವಾನಪ್ರಸ್ಥ ಸ್ಥಿತಿಟು ಬೇರ್ನನೆ ಬಾಬಾ ಪ್ರವೇಶ ಮಲ್ಪಿರು ಪಂಡ ಬೇರಡನೆ ಪ್ರವೇಶ ಮಲ್ಪಿರು. ಯಾನ್ ಏತ್ ಪುನರ್ಜನ್ಮಡು ಬತ್ತೆ ಪನ್ಪುನೇನು ತೆರಿದಿಜ್ಜಿ ಪಂದು ಮೇರ್ನ ಬಗ್ಗೆ ಪನೊಡಾಪುಂಡು. ಶಾಸ್ತ್ರೋಡು 84 ಲಕ್ಷ ಪುನರ್ಜನ್ಮನು ಬರೆತೇರು. ಇಂದು ಮಹಾತಲ ಭಕ್ತಿ ಮಾರ್ಗವಾದುಂಡು. ಇಂದೆಕ್ ಭಕ್ತಿ ಕಾಂಡ ಪಂದು ಲೆಪ್ಪೊಡಾಪುಂಡು. ಜ್ಞಾನಖಾಂಡನೆ ಬೇತೆಯಾದುಂಡು, ಭಕ್ತಿ ಕಾಂಡನೆ ಬೇತೆಯಾದುಂಡು. ಭಕ್ತಿ ಮಲ್ತೊಂದು ಮಲ್ತೊಂದು ತಿರ್ತು ಜತ್ತೊಂದೇ ಬರ್ಪೇರು. ಜ್ಞಾನ ಅಂತೂ ಒಂಜೇ ಸರಿ ತಿಕ್ಕೊಂಡು. ಒರಿ ಬಾಬನೆ ಒಂಜೇ ಸಾರಿ ಸರ್ವಿರ್ನ ಸದ್ಗತಿನ ಮಲ್ಪೆರೆ ಬರ್ಪೇರು. ಒಂಜೇ ಬಾರಿ ಬಾಬಾ ಬತ್ತದು ಮಾತೆನಲ ಭವಿಷ್ಯ ಪ್ರಾಳಪ್ತನು ರೂಪಿಸವೇರು. ನಿಕುಲು ಭವಿಷ್ಯ ಪೊಸ ಪ್ರಪಂಚಗಾದ ಓದುವರು. ಬಾಬಾ ಪೊಸ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪೆರೆ ಆಯ್ನೇರ್ದವರ. ಇಂದೆಕ್ ರಾಜಯೋಗ ಪಂದು ಲೆಪ್ಪೊಡಾಪುಂಡು. ಮೊಕುಲು ನಾವು ಮಸ್ತ್ ಮಹತ್ವಕ್ಕೆ ಉಂಡು. ಭಾರತದ ಪ್ರಾಚೀನ ರಾಜಯೋಗನು ಇರಾಂಡಲ ಕಲ್ಪವುದು. ಅಂಡ ಸನ್ಯಾಸಿಲು ಪಿದೈಗ್ ಪೋದು ಎಂಕುಲು ಭಾರತದ ಪ್ರಾಚೀನ ರಾಜಯೋಗನು ಕಲ್ಪೆರೆ ಬೈದ ಪಂದು ಪನ್ಪೇರು. ಅಕ್ಲನಲ ಸಹ ಎಂಕುಲು ಕಲ್ಪೊಡು ಪಂದು ಇಚ್ಛೆ ಮಲ್ಪೇರು. ದೇಪಂಡೆ ಈ ಯೋಗರ್ದು ರಾಜಧಾನಿ ಸ್ಥಾಪನೆಯಾದಿತ್ತನು ಬಾಬಾ ತೆರಿಪವರು. ಯೋಗ ಬಲೊಡ್ದು ನಿಕುಲು ವಿಶ್ವಗು ಮಾಲೀಕಾಪರು. ಬಾಬಾ ಸ್ವರ್ಗನು ಸ್ಥಾಪನೆ ಮಲ್ಪೇರು. ಐನ ಎಂಚ ಸ್ಥಾಪನೆ ಮಲ್ಪೇರು ಇಂದೆನ್ನು ತೆರಿಯೊಂದಿಜೀರು. ರಾಜಯೋಗನು ಆತ್ಮೀಯ ಬಾಬನೆ ಕಲ್ಪವೇರು. ಶರೀರಧಾರಿ ಮನುಷ್ಯರು ಏರ್ಲ ಕಲ್ಪೇರೆ ಸಾಧ್ಯ ಇಜ್ಜಿ. ಇತ್ತೆದ ದಿನಕುಲೆಡು ಕಲಬೆರಕೆಲ ಮಸ್ತಾದುಂಡು. ಐನೆರ್ದವರ ಬಾಬಾ ತೆರಿಪೇರು. ಯಾನು ಪತಿತೇರನು ಪಾವನಾದು ಮಲ್ಪುನಂಚಿನಾದುಲ್ಲೆ. ಅವಶ್ಯವಾದ ಕೂಡ ಪತಿತಾದ ಮಲ್ಪನಾಗ್ಲ ಸಹ ಏರೋ ಒಪ್ಪೊಡು. ಇತ್ತೆ ನಿಕುಲೆ ತೀರ್ಮಾನ ಮಲ್ಪಲೆ. ಈ ರೀತಿ ತಾನೆ ಯಾನೆ ಬತ್ತದು ಮಾತ ವೇದ ಶಾಸ್ತ್ರಲು ಇಂಚಿನೆತ್ತ ಸಾರುನು ತೆರಿಪದು ಕೊರ್ಪೆ. ಜ್ಞಾನೋರ್ದು ನಿಕಲೆಗೆ 21 ಜನ್ಮದ ಸುಖ ತಿಕ್ಕೊಂಡು. ಭಕ್ತಿ ಮಾರ್ಗೋಡು ಅಲ್ಪಕಾಲದ ಕ್ಷಣ ಭಂಗುರ ಸುಖ ತಿಕ್ಕೊಂಡು. ಅಂಡ ಮುಲ್ಪ 21 ಪೀಳ್ಗೆ ಮುಟ್ಟಲ ಸುಖನು ಬಾಬಾ ಕೊರ್ಪೇರು. ಬಾಬಾ ನಿಕಲೆಗ್ ಸದ್ಗತಿನ ಕೊರ್ರೆ ವಾ ಶ್ರೀಮತನು ಕೊರ್ಪೆರೋ ಅವು ಮಾತಿರ್ತಲ ಭಿನ್ನವಾಯಿನಾದುಂಡು. ಬಾಬಾ ಮಾತಿರ್ನ ಹೃದಯನ ಗೆಂದು ನಕಲಾದುಲ್ಲಿರು. ಅವು ಜಡ ದಿಲ್ವಾಡ ಮಂದಿರ ಇಂದು ಚೈತನ್ಯ ದಿಲ್ವಾಡ ಮಂದಿರವಾದುಂಡು. ಯಥಾರ್ಥವಾಯಿನ ಚಟುವಟಿಕೆದ ಚಿತ್ರಣವನ್ನು ಮಲ್ಪೊಡಾಪುಂಡು. ಈ ಸಮಯ ನಿಕಲ ಚಟುವಟಿಕೆ ನಡತೊಂದುಂಡು. ಹೃದಯ ರಾಮ ಬಾಬಾ ತಿಕ್ಕದೇರು. ಸರ್ವೀರ್ನ ಸದ್ಗತಿನ ಮಲ್ಪುನಂಚಿನ ಸರ್ವೀರ್ನ ದುಃಖನು ದೂರ ಮಲ್ತದು ಸುಖನು ಕೊರ್ಪುನಂಚಿನ ಆರಾದುಲ್ಲಿರು. ಏತೊಂಜಿ ಶ್ರೇಷ್ಠಾತಿ ಶ್ರೇಷ್ಠ ಪಂದು ಗಾಯನ ಮಲ್ಪೊಡಾಪುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಶಿವನ ಮಹಿಮೆ ಉಂಡು. ಭಲೆ ಚಿತ್ರುಡು ಶಂಕರನ ಎದುರುಡು ಶಿವಲಿಂಗದ ಚಿತ್ರವನ್ನು ತುಚಿಪವಿರು. ವಾಸ್ತವಡು ದೇವತೆನ ಎದುರುಡು ಶಿವನ ಚಿತ್ರವನ್ನು ತುಚಿಪವು ನಾವು ನಿಷೇಧ ಮಲ್ಪೊಡಾಪುಂಡು. ಅಕ್ಲಾಂಡಲ ಭಕ್ತಿನ ಮಲ್ಪುನನೆ ಇಜ್ಜಿ ಭಕ್ತಿನ ದೇವತೆಲ್ಲ ಮಲ್ಪುಜೆರು ಸನ್ಯಾಸಿಲು ಮಲ್ಪೆರೆ ಸಾಧ್ಯ ಉಂಡು ಅಕುಲು ಬ್ರಹ್ಮಜ್ಞಾನಿ ತತ್ವಜ್ಞಾನಿ ಆದುಲ್ಲೆರು ಎಂಚ ಈ ಆಕಾಶ ತತ್ವ ಉಂಡು ಅಂಚನೆ ಅವು ಬ್ರಹ್ಮತತ್ವವಾದುಂಡು ಸನ್ಯಾಸಿಲು ಬಾಬನು ನೆನಪು ಮಲ್ಪುಜೆರು ಕೂಡ ಅಕ್ಲೆಗ್ ಮಂತ್ರ ಸಹ ತಿಕ್ಕುಜಿ ಈ ಮಹಾಮಂತ್ರನು ಬಾಬನೆ ಬತ್ತದು ಸಂಗಮೇಗಟ್ಟು ಕೊರ್ಪೇರು ಸರ್ವೇರ್ನ ಸದ್ಗತಿದಾತ ಬಾಬಾ ಉರಿಯೇ ಬತ್ತದು ಮನ್ಮನಾಭಾವದ ಮಂತ್ರನು ಕೊರ್ಪೇರು ಜೋಕ್ಲೆ ದೇಹ ಸಹಿತ ದೇಹದ ಮಾತ ಧರ್ಮನು ತ್ಯಾಗ ಮಲ್ಪುಲೆ ಏನನು ಅಶರೀರಿ ಬಂದು ತೆರಿದು ಏನನು ನೆನಪು ಮಲ್ಪುಲೆ ಇಂದು ಏತು ಸಹಜವಾದ ತೆರಿಪದು ಕೊರ್ಪೇರು ರಾವಣ ರಾಜ್ಯ ಅದುಪ್ಪನ ಕಾರಣ ನಿಕ್ಲು ಮಾತ್ರಲ್ಲ ದೇಹಾಭಿಮಾನಿ ಆದುಲ್ಲರು ಇತ್ತೆ ಬಾಬಾ ಬತ್ತದು ನಿಕ್ಲೇನು ಆತ್ಮಾಭಿಮಾನಿ ಆದು ಮಲ್ಪೇರು ನಿಕ್ಲೇನ ಆತ್ಮ ಪಂದು ತೆರಿದು ಏನನ್ನು ನೆನಪು ಮಲ್ತಿನೇ ಆಂಡ ಆತ್ಮಡು ಎಂಚಿನ ಮಾತ ಪಾಪ ಪತ್ತದುಂಡು ಅವು ಬುಡ್ದು ಪೋಪುಂಡು ಸತೋ ಪ್ರಧಾನರ್ದು ತಮೋ ಪ್ರಧಾ ಸತೋ ಪ್ರಧಾನರ್ದು ಸತೋ ಪ್ರಧಾನದು ಬರ್ಪು ನೀಡಿದವರ ಕಲೆಕುಲು ಸಾರಿ ತಮೋ ಪ್ರಧಾನದ್ದು ಬರ್ಪು ನೀಡಿದವರ ಕಲೆಕುಲು ಕಡಿಮೆ ಆಪುಂಡು ಬಂಗಾರಲ ಸಹ ಗುಣಮಟ್ಟ ಉಪ್ಪುನತ್ತೆ ಇತ್ಯಂತು ಕಲಿಯುಗದ ಅಂತ್ಯಡು ಬಂಗಾರ ತುಯ್ಯರ್ಲ ಸಹ ತೋಜುಜಿ ಸತ್ಯಯುಗಟಂತೂ ಬಂಗಾರದ ಮಹಲುಲುಪ್ಪುಂಡು ಎತ್ತೊಂಜಿ ಪಗಿಲು ರಾತ್ರಿದೆ ವ್ಯತ್ಯಾಸ ಉಂಡು ಆಯ್ತ ಪುದರೆ ಸ್ವರ್ಣಿಮಯುಗ ಅಲ್ಪ ಇಟ್ಟಿಗೆ ಕಲ್ಲು ಇಂಚಿನೆತ್ತ ಕೆಲಸ ಆದುಪ್ಪುಜಿ ಕಟ್ಟಡಲಿನ ಕಟ್ಟುವಿರು ಪಂದಾಂಡಲ ಐಟ್ಲ ಸಹ ಬಂಗಾರ ಬೊಲ್ಲಿದ ವಿನಃ ಬೊಕ್ಕ ಹೂವೆ ಮುಲ್ಪದ ತರಹ ಕಚ್ಚಾ ವಸ್ತುಲುಪ್ಪುಜಿ ಇಂದು ಸಹ ನಾಟಕಡು ಮಲ್ತದಂಡು ಈ ಸಮಯಡು ವಿಜ್ಞಾನದ್ದು ಅಭಿಮಾನ ಉಂಡು ಸತ್ಯಯುಗಟ್ಟು ಇಂದಕ್ಕೆ ಅಭಿಮಾನ ಬಂದು ಪನ್ಪುಜೆರು ಅಲ್ಪಂತು ವಿಜ್ಞಾನದ್ದು ನಿಕ್ಲೆಗ್ ಸುಖ ತಿಕ್ಕುಂಡು ಮುಲ್ಪ ಅಲ್ಪ ಕಾಲದ ಸುಖ ಉಂಡು ಕೂಡ ಇಂದೆಡ್ದುಲ ಮಸ್ತ್ ಭಾರಿ ದುಃಖ ತಿಕ್ಕುಂಡು ಬಾಂಬುಲು ಇಂಚಿನವು ವಿನಾಶಗಾದೆ ತಯಾರು ಮಲ್ತೊಂದು ಉಪ್ಪೇರು ಬಾಂಬುನು ತಯಾರು ಮಲ್ಪೆರೆ ಬೇತಕ್ಲೆಗ್ ನಿಷೇಧ ಮಲ್ಪೇರು ಕೂಡ ಅಕುಲೆ ತಯಾರು ಮಲ್ಪೇರು ಈ ಬಾಂಬುಲೆಡ್ದು ಅಕ್ಲನವೇ ಮೃತ್ಯು ಉಪ್ಪುಂಡು ಪನ್ಪುನಲ ಸಹ ತೆರಿದು ಆಂಡಲ ಸಹ ತಯಾರು ಮಲ್ತೊಂದು ಉಪ್ಪೇರು ಐದವರ ಬುದ್ಧಿ ಭ್ರಷ್ಟಾದ ಬುಡ್ಪುನತ್ತೆ ಇನ್ನು ಮಾತಲ ನಾಟಕಡು ನಿಗದಿಯಾದುಂಡು ಬಾಂಬುನು ತಯಾರು ಮಲ್ಪಂದಿನ ಹೊರತಾಕ್ಲೆಗ್ ಇಂದಕ್ಕೆ ಉಪ್ಪೆರೆಗ್ ಸಾಧ್ಯ ಆಪುಜಿ ಈ ಬಾಂಬುಲೆರ್ದು ಎಂಕುಲನೆ ಮೃತ್ಯು ಆಪುಂಡು ಆಂಡ ಏರೋ ಪ್ರೇರಣೆ ಕೊರೊಂದುಲ್ಲೇರು ಎಂಕುಲು ಮಲ್ಪಂದಿನ ಹೊರತು ಉಪ್ಪೆರೆ ಸಾಧ್ಯ ಇಜ್ಜಿ ಪಂದು ತೆರಿವಿರು ಅವಶ್ಯವಾದ ಅಕುಲು ಮಲ್ಪೊಡೆ ಆಪುಂಡು ದೇಪಂಡ ವಿನಾಶಲ ಸಹ ನಾಟಕಡು ನಿಗದಿಯಾದುಂಡು ಭಲೆಯೇ ತಾಂಡಲ ಶಾಂತಿದ ಪಾರಿತೋಷಕನು ಕೊರಡು ಅಂಡ ಸಂಪೂರ್ಣ ಶಾಂತಿಯನ್ನು ಸ್ಥಾಪನೆ ಮಲ್ಪುನಕ್ಲು ಬಾಬಾ ಉರಿಯಾದುಲ್ಲೇರು ಶಾಂತಿದ ಸಾಗರ ಬಾಬಾ ಸುಖ ಶಾಂತಿ ಸುಖ ಪವಿತ್ರತೆದ ಆಸ್ತಿನ ಕೊರ್ಪಿರು ಸತ್ಯಯುಗೊಟ್ಟು ಬೇಹದ್ದುದ ಸಂಪತ್ತು ನಲ್ಪಂತು ಪೇರ್ದ ಸುದಿಕ್ಲು ಪರತೊಂದುಪ್ಪುಂಡು ವಿಷ್ಣುನು ಕ್ಷೀರ ಸಾಗರಡು ತುಜ್ಪವೇರು ಅಪಂಡ ಮುಲ್ಪ ಬೊಕ್ಕ ಅಲ್ಪಗು ಹೋಲಿಕೆ ಮಲ್ಪೊಡಾಪುಂಡು ಕ್ಷೀರ ಸಾಗರ ಒಲ್ಪ ಈ ವಿಷಯ ಸಾಗರ ಒಲ್ಪ ಇಂದೆಡ್ದು ಕೂಡ ಭಕ್ತಿ ಮಾರ್ಗಡು ನೀರ್ದ ಕೊಳನು ಮಲ್ತದ ಐಟು ವಿಷ್ಣುನ ಕಲ್ಲದ ಮೂರ್ತಿನು ಜಪುಡವೇರು ಭಕ್ತಿಡಿಯ ತೊಂಜಿ ಖರ್ಚು ಮಲ್ಪೇರು ಸಮಯಲ ವ್ಯರ್ಥ ಕಾಸಲ ವ್ಯರ್ಥ ಮಲ್ಪೇರು ದೇವಿಯರ್ನ ಮೂರ್ತಿನಿ ತೊಂಜಿ ಖರ್ಚು ಮಲ್ತದ ತಯಾರು ಮಲ್ಪೇರು ಕೂಡ ಐನು ಸಮುದ್ರಡು ಪಾಡುವೆರುಂದಿತ್ತನ್ನ ಕಾಸು ವ್ಯರ್ಥ ಆಂಡತ್ತೆ ಇಂದು ಗೊಂಬೆ ಪೂಜೆ ಆದುಂಡು ಏರು ಮಾತ ಪೂಜೆ ಮಲ್ಪಿರೋ ಅಕಲ್ನ ಪರಿಚಯನ ತೆರಿಯೊಂದಿಜೇರು ಈತ ನಿಕುಲು ಏರ್ನನೆ ಮಂದಿರಡು ಪೋಯರಡ ನಿಕುಲು ಪ್ರತಿಯೊರ್ನ ಕರ್ತವ್ಯನು ತೆರಿಯೊಂದಾರು ಜೋಕುಲೆ ಓಡೆಗೆ ಪೋಯರೆ ಬಾಬಾ ನಿಷೇಧ ಮಲ್ಪುಜೇರು ದೇಪಂಡ ಸುರುಕಂತು ತಿಳುವಳಿಕೆ ಜನಕ್ಲಾದಿತ್ತರು ಇತ್ತೆ ತಿಳುವಳಿಕೆ ಎತ್ತಿನಕ್ಲಾದ ಪೋಪರು ಎಂಕುಲು ಬೇರ್ನ 84 ಜನ್ಮನು ತೆರಿಯೊಂದ ಪಂದ ನಿಕುಲು ಪನ್ಪರು ಭಾರತವಾಸಿಲೆಗಂತೂ ಕೃಷ್ಣನ ಜನ್ಮದ ಬಗ್ಗೆ ಎಲ್ಲ ಸಹ ತೆರಿದಿಜಿ ನಿಕಲ ಬುದ್ಧಿಡಿನ ಮಾತ ಜ್ಞಾನ ಉಂಡು ಜ್ಞಾನದ ಆದಾಯದ ಮೂಲ ಆಧಾರವಾದುಂಡು ವೇದ ಶಾಸ್ತ್ರ ಇಂಚಿನಿಟ್ಟು ಒವ್ವೆ ಲಕ್ಷ ಇಜ್ಜಿ ಶಾಲೆಡು ಏಪಲ ಗುರಿ ದೇಯ ಉಪ್ಪುಂಡು ಈ ವಿದ್ಯೆರ್ದು ನಿಕುಲು ಏತೊಂಜಿ ಸಾಹುಕಾರರಾಪರು ಜ್ಞಾನೋರ್ದೆ ಸದ್ಗತಿಯಾಪುಂಡು ಈ ಜ್ಞಾನೋರ್ದು ನಿಕುಲು ಸಂಪತ್ತಿವಂತ ಆದುಪ್ಪರು ನಿಕುಲು ಒವ್ವೆ ಮಂದಿರಡು ಪೋಪರಂದಿತ್ತಂಡ ಇಂದು ಏರ್ನ ನೆನಪಾರ್ತಾದುಂಡು ಪನ್ಪುನೇನು ಮಸ್ತ್ ಬೇಗ ತೆರಿಯುವರು ಎಂಚ ದಿಲ್ವಾಡ ಮಂದಿರ ಉಂಡು ಜಡವಾದುಂಡು ಇಂದು ಚೈತನ್ಯವಾದುಂಡು ಎಂಚ ಮುಲ್ಪ ವೃಕ್ಷರು ತೊಜ್ಪೈರೋ ಅವೇ ರೀತಿ ಜಡ ಮಂದಿರಲ ಮಲ್ತದುಂಡು ತೀರ್ಥಗೆ ತಪಸ್ಸುಡು ಕುಲ್ದಿರು ಮಿತ್ತಡು ಸ್ವರ್ಗ ಉಂಡು ಮಸ್ತ್ ಖರ್ಚು ಮಲ್ತದು ಕಟ್ಟವಿರು ಮುಲ್ಪಂತು ಇಂಚಿನ ಲಜ್ಜಿ ಭಾರತ 100% ಸಾಹುಕಾರ ಪಾವನವಾದಿತ್ತು ನಿತ್ಯ ಅವುಯೇ ಭಾರತ 100% ಬಡ ರಾಷ್ಟ್ರ ಬೊಕ್ಕ ಪತಿತಾದುಂಡು ದೇಪಂಡ ಮುಲ್ಪ ಮಾತೆರ್ಲ ವಿಕಾರೊಡ್ದು ಜನ್ಮ ಪಡೆಪಿರು ಸತ್ಯಯುಗೊಟ್ಟು ಈ ಕೊಳಕದ ಪಾತೆರುಳ ಇಪ್ಪುಜಿ ಮನುಷ್ಯರು ಸುಧಾರಣೆ ಆವಡು ಪಂದು ಗರುಡ ಪುರಾಣೋಡು ಮಸ್ತು ರೋಚಕವೈನ ಪಾತ್ರನು ಬರೆತೇರು ಅಣ್ಣ ನಾಟಕಡು ಮನುಷ್ಯರು ಸುಧಾರಣೆ ಆಪನವು ಇಜ್ಜೆ ಇಜ್ಜಿ ಈತೆ ಈಶ್ವರಿಯ ಸ್ಥಾಪನೆಯಾವನುಂಡು ಈಶ್ವರನೇ ಸ್ವರ್ಗ ಸ್ಥಾಪನೆ ಮಲ್ಪಿರತ್ತೆ ಆಕಲಿಗೆ ಪರಂಪಿತ ಪರಮಾತ್ಮ ಪಂದು ಲೆಪ್ಪಡಾಪನು ಬಾಬಾ ತೆರಿಪದೆರು ಆ ಸೈನ್ಯುಲು ಎಂಚಿನ ಮಾತ ಪೆಟ್ಟುಲಡೆ ಮಲ್ಪುಂಡು ಅಕುಲು ಮಾತೆಲ್ಲ ರಾಜರಾಣಿ ಗಾದೆ ಮಲ್ಪಿರು. ಮುಲ್ಪ ನಿಕುಲು ನಿಕ್ಲೆಗಾದ್ ಮಾಯದ ಮಿತ್ತ್ ಜಯ ಪಡೆಪರು. ನಿಕುಲು ಪ್ರತಿಯೊರ್ಲ ಭಾರತನು ಸ್ವರ್ಗ ಮಲ್ಪುನೆಟ್ ತಮ್ಮ ತನು ಮನ ಧನನು ಸಫಲ ಮಲ್ಪೊಡಾಪುಂಡು. ಏತು ಮಲ್ಪೊರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಮುಲ್ಪ ಎಂಚಿನಲ ಒರಿಯುಜಿ. ಇತ್ತೆದ ಸಮಯದ ಗಾಯನ ಉಂಡು. ಕೆಲವೆರ್ ನಾವು ಮಣ್ಣು ಪಾಲಾಂಡು, ಕೆಲವೆರ್ ನಾವು ಸೂಟು ಪೋಂಡು. ಇತ್ತೆ ಬಾಬಾ ನಿಕ್ಲೆಗ್ ರಾಜ್ಯ ಭಾಗ್ಯನು ಕೊರ್ರೆ ಬೈದೇರು. ಬಾಬಾ ತೆರಿಪವರು ಜೋಕುಲಿ ತನು ಮನ ಧನ ಮಾತೆಲ್ಲ ಮುಲ್ಪ ಉಪಯೋಗ ಮಲ್ಪುಲೆ. ಎಂಚ ಈ ಬ್ರಹ್ಮಲ ಸಹ ಮಾತೆಲ್ಲ ಅರ್ಪಣೆ ಮಲ್ತು ಬಿಡಿಯರತ್ತೆ. ಮೇರೆಗ್ ಮಹಾದಾನಿ ಪಂದ್ ಪನೊಡಾಪುಂಡು. ವಿನಾಶಿ ಧನದ ದಾನ ಮಲ್ಪರು ಪಂದಿತ್ತನ ವಿನಾಶಿ ಧನದ ದಾನವನ್ನು ಮಲ್ಪೊಡಾಪುಂಡು. ಏರೆ ತಾಂಡಲ ದಾನ ಮಲ್ಪರು. ಪ್ರಸಿದ್ಧ ದಾನಿಯಾದಿತ್ತೆರಡ ಇಂಚಿನಕ್ಲು ಮಸ್ತ್ ಮಲ್ ದಾನಿಯಾಯರು ಪಂದ್ ಪನ್ಪೆರು. ಪುದರಂತೂ ಆಪುಂಡತ್ತೆ. ಆಂಡ ಆಕುಲು ಪರೋಕ್ಷವಾದ ಈಶ್ವರಾರ್ಥವಾದ ಮಲ್ಪೆರು. ರಾಜಧಾನಿ ಸ್ಥಾಪನೆ ಆಪುಜಿ. ಇತ್ತೆಂತೂ ರಾಜಧಾನಿ ಸ್ಥಾಪನೆ ಆಪುಂಡು. ಆಯ್ನೆರ್ದವರ ಸಂಪೂರ್ಣ ಮಹಾದಾನಿ ಆವಡಾಪುಂಡು. ಭಕ್ತಿ ಮಾರ್ಗಡು ಬಲಿಯಾಪ ಪಂದ್ ಪನ್ಪೆರು. ಇಂದೆಟ್ ಎಂಚಿನಲ ಖರ್ಚಿಜ್ಜಿ. ಅಲ್ಪ ಸರ್ಕಾರದ ಏತೊಂಜಿ ಖರ್ಚಾಪುಂಡು. ಮುಲ್ಪ ನಿಕುಲು ಎಂಚಿನ ಮಾತೇನು ಮಲ್ಪರೋ ನಿಕುಲೆಗಾದೆ ಮಲ್ಪರು. ಎನ್ಮೆತ್ತ ಮಾಲೆಡ್ ಅಂಡಲ ಬಲೆ ನೂತ್ತ ಎನ್ಮತ ಮಾಲೆಡ್ ಅಂಡಲ ಬಲೆ 14,180 ಮಾಲೆಡ್ ಅಂಡಲ ಬಲೆ ಅವು ನಿಕುಲ್ನ ಮಿತ್ತ ಆಧಾರಿತವಾದುಂಡು. ಪಾಸ್ವಿತಾನರ್ ಆವಡಾಪುಂಡು. ಈ ರೀತಿ ತಮ್ಮ ಯೋಗ ಬಲವನ್ನು ದೀವನ್ಲೆ ಐದು ಒವ್ವೇ ಶಿಕ್ಷೆನ ಅನುಭವಿಸಂದೆ ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಯುವಲೆ ಕೊಪ್ಪೋಡು. ನಿಕುಲು ಮಾತೆರ್ಲ ಯೋಧರಾದುಲ್ಲರು. ನಿಕುಲ್ನ ಲಡೈ ರಾವಣನೊಟ್ಟಿಗೆ ಉಂಡು, ಒವ್ವೇ ಮನುಷ್ಯರನೊಟ್ಟಿಗೆ ಅತ್ತು. ಅನುತ್ತೀರ್ಣಾಪುನ ಕಾರಣ ತ್ರೇತಯುಗೊಟ್ಟು ರಡ್ಡು ಕಲೆಕುಲು ಕಡಿಮೆಯಾಂಡು. ತ್ರೇತಯುಗಕ್ಕೂ ರಡ್ಡು ಕಲೆಕುಲು ಕಡಿಮೆದ ಸ್ವರ್ಗ ಬಂದು ಪನ್ನೊಡಾಪುಂಡು. ಬಾಬನ ಪೂರ್ಣ ಅನುಸರಣೆ ಮಲ್ಪುನ ಪುರುಷಾರ್ಥನಂತು ಮಲ್ಪೊಡತ್ತೆ. ಇಂದೆಟು ಮನಸ್ಸು ಬುದ್ಧಿರ್ದು ಸಮರ್ಪಣೆ ಆವಡಾಪುಂಡು. ಬಾಬಾ ಇಂದು ಮಾತಲ ಈರ್ನಾದುಂಡು ಪಂದು ಪನ್ನಗ ಬಾಬಾ ತೆರಿಪೆವರು ಇಂದೆನು ಸೇವೆಡು ಉಪಯೋಗ ಮಲ್ಪುಲೆ. ಯಾನು ನಿಕಲೆಗ್ ವಾ ಮತನು ಕೊರ್ಪೆನೋ ಆ ಕಾರ್ಯನು ಮಲ್ಪುಲೆ. ವಿಶ್ವವಿದ್ಯಾಲಯಡು ವಿದ್ಯಾಲಯನು ಓಪನ್ ಮಲ್ಪುಲೆ. ಸೇವಾ ಕೇಂದ್ರವನ್ನು ದೆಪ್ಪುಲೆ. ಕೇವಲ ಈ ಸಂದೇಶನು ಕೊರಡಾಪುಂಡು. ಬಾಬಾ ಬ್ರಹ್ಮನ ಮೂಲಕ ತೆರಿಪೆವರು ಏನನ್ನು ನೆನಪು ಮಲ್ತರಡ ನಿಕಲ್ನ ವಿಕರ್ಮುಲ್ ವಿನಾಶ ಆಪುಂಡು. ಬೊಕ್ಕ ಜೀವ ಮುಕ್ತಿ ತಿಕ್ಕೊಂಡು. ಇತ್ತೆ ಜೀವನ ಬಂಧನ ಉಂಡು. ಐದು ಬೊಕ್ಕ ನಿಕುಲು ಜೀವನ್ ಮುಕ್ತಾಪರ್. ಯಾನು ಭಾರತೊಡೆ ಬರ್ಪೆ ಪಂದು ಬಾಬಾ ತೆರಿಪವೇರು. ಈ ನಾಟಕ ಅನಾದಿಯಾದ ಮಲ್ತದುಂಡು. ಏಪ ಆಂಡು ಎಂಚ ಪೂರ್ಣ ಆಪುಂಡು ಪನ್ಪುನ ಪ್ರಶ್ನೆ ಉದ್ಭವ ಆಪುಜಿ. ಈ ನಾಟಕ ಅನಾದಿಯಾದ ನಡತೊಂದೇ ಉಪ್ಪುಂಡು. ಆತ್ಮ ಈತ್ ಎಲ್ಯ ಬಿಂದು ಆದುಂಡು. ಐಟ್ ಈ ಅವಿನಾಶಿ ಪಾತ್ರ ನೋಂದಣಿಯಾದುಂಡು. ಏತು ಗುಹ್ಯ ಪಾತೆರಾದುಂಡು. ಆತ್ಮ ನಕ್ಷತ್ರದ ಲೆಕ್ಕೊಪ್ಪುಂಡು. ಮಾತೆರ್ಲ ಸಹ ಮುಲ್ಪ ಮಸ್ತಕೊಡೆ ಬಿಂದುನು ದೀವಣುವೆರು. ಇತ್ತೆ ನಿಕುಲು ಜೋಕುಲು ಪುರುಷಾರ್ಥೊರ್ದು ನಿಕುಲೆಗ್ ನಿಕುಲು ರಾಜತಿಲಕನು ದೀವಣುವರು. ನಿಕುಲು ಬಾಬನ ಶಿಕ್ಷಣದ ಲೆಕ್ಕ ಎಡ್ಡ ರೀತಿಡು ನಡಪರು ಪಂದಿತ್ತನ ನಿಕುಲೆಗ್ ರಾಜತಿಲಕನು ದೀವಣುವರು. ಇಂದೆಟ ಆಶೀರ್ವಾದ ತನ್ನ ಕೃಪೆದ ಪಾತೆರೆಜ್ಜಿ. ನಿಕುಲೆ ನಿಕುಲ್ನ ಪುರುಷಾರ್ಥೋಡು ರಾಜತಿಲಕನು ದೀವಣುವರು. ಮೂಲತಃ ಇಂದು ರಾಜತಿಲಕವಾದುಂಡು. ಬಾಬನ ಅನುಸರಣೆ ಮಲ್ಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬೇತಕ್ಲೆನು ತುಯ್ಯರೆ ಬಲ್ಲಿಂದು ಮನ್ಮನಾಭವಾದುಂಡು. ಇಂದೆರ್ದು ನಿಕುಲೆಗ್ ನಿಕುಲೆ ತಿಲಕ ತಿಕ್ಕೊಂಡು. ಬಾಬಾ ಅಂತೂ ಕೊರ್ಪುಜೇರು. ಇಂದು ರಾಜಯೋಗವಾದುಂಡು. ಇಂದೆರ್ದು ನಿಕುಲೆ ಭಿಕಾರಿರ್ದು ರಾಜಕುಮಾರರಾಪರ್. ಐರ್ದವರ ಏತು ಎಡ್ಡ ಪುರುಷಾರ್ಥ ಮಲ್ಪೊಡು. ಬೊಕ್ಕ ಬೆರೆನ್ಲ ಸಹ ಅನುಸರಣೆ ಮಲ್ಪೊಡು. ಇಂದು ತಿಳುವಳಿಕೆದ ಪಾತೆರಾಂಡತ್ತೆ. ವಿದ್ಯೆರ್ದು ಸಂಪಾದನೆ ಆಪುಂಡು. ಏತೇತ್ ಯೋಗನೋ ಆತ ಧಾರಣೆ ಆಪುಂಡು. ಯೋಗೊಡೆ ಪರಿಶ್ರಮ ಉಂಡು. ಆಯ್ನೆರ್ದವರ ಭಾರತದ ರಾಜಯೋಗದ ಗಾಯನ ಉಂಡು. ಬಾಕಿ ಗಂಗಾ ಸ್ನಾನನು ಮಲ್ತೊಂದು ಮಲ್ತೊಂದು ಆಯಸ್ಸು ಮಾತಲ ಕಳೆಂಡಲ ಸಹ ಪಾವನೆಯರ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾರ್ಗಡು ಈಶ್ವರಾರ್ಥವಾದ ಬಡವರಿಗೆ ದಾನ ಮಲ್ಪೇರು. ಮುಲ್ಪ ಸ್ವಯಂ ಈಶ್ವರನೇ ಬಡವರಿಗೆ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪೇರು. ಬಡವರನ್ನ ಬಂಧುವಾದುಲ್ಲಿರತ್ತೆ. ವಾ ಭಾರತ 100% ಸಾಹುಕಾರಾದಿತ್ತುಂಡು. ಅವೇ ಈ ಸಮಯಡು 100% ಬಡ ಭಾರತವಾದುಂಡು. ಏಪಲ ದಾನನು ಬಡವರಿಗೆ ಮಲ್ಪೊಡಾಪುಂಡು. ಬಾಬಾ ಏತು ಶ್ರೇಷ್ಠಾದ ಮಲ್ಪೇರು. ಇಂಚಿನ ಬಾಬಾಗಳ ಸಹ ನಿಂದನೆ ಮಲ್ಪೇರು. ಬಾಬಾ ತೀರ್ಪೇರು ಏಪ ಈ ರೀತಿ ನಿಂದನೆ ಮಲ್ಪೇರು ಅಪಗ ಯಾನು ಬರೋಡಾಪುಂಡು. ಇಂದು ಸಹ ನಾಟಕಡು ಮಲ್ತದುಂಡು. ಬೇರ್ನವು ಅಪ್ಪಲ ಆದುಲ್ಲೇರು, ಶಿಕ್ಷಕಲ ಆದುಲ್ಲೇರು. ಸದ್ಗುರು ಅಕಾಲ್ ಪಂದು ಸಿಕ್ಕೇರು ಪನ್ಪೇರು. ಆಂಡ ಭಕ್ತಿ ಮಾರ್ಗಡು ಮಸ್ತ್ ಗುರುಕುಲುಲ್ಲೇರು. ಅಕಾಲ ಮೂರ್ತಿಗೆ ಕೇವಲ ಈ ಸಿಂಹಾಸನ ತಿಕ್ಕೊಂಡು. ನಿಕುಲು ಜೋಕುಲ್ನ ಸಿಂಹಾಸನಗಳ ಕೂಡ ಉಪಯೋಗ ಮಲ್ಪೇರು ತೆರಿಪವೇರು. ಯಾನು ಬೇರಡ ಪ್ರವೇಶ ಮಲ್ತದು ಮಾತನಲ ಕಲ್ಯಾಣ ಮಲ್ಪೆ. ಈ ಸಮಯಡು ಬೇರ್ನವು ಈ ಪಾತ್ರ ಉಂಡು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಇಂದೇನು ಪೊಸ ಬೇರು ಏರ್ಲ ತೆರಿಯುವಂದ್ರೆ ಸಾಧ್ಯ ಹೆಚ್ಚಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ-ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅವಿನಾಶಿ ಜ್ಞಾನಧನದ ದಾನ ಮಲ್ಪುಲೆ ಮಹಾದಾನಿ ಆದ್ ಪೊಡಾಪುಂಡು. ಎಂಚ ಬ್ರಹ್ಮ ಬಾಬಾ ತನ್ನ ಸರ್ವಸ್ವನ್ಲ ಇಂದೆಟ್ ಉಪಯೋಗ ಮಲ್ತೆರ್ ಅವ್ವೇ ರೀತಿ ಬಾಬಾನ ಅನುಸರಣೆ ಮಲ್ತ್ ರಾಜಧಾನಿದ ಶ್ರೇಷ್ಠ ಪದವಿನ್ ಪಡೆಯೊಡು. ರಡ್ಡ್ ಶಿಕ್ಷೆರ್ದ್ ಪಾರಾಯೆರೆ ಈತ್ ಯೋಗಬಲನ್ ಜಮಾ ಮಲ್ತೊನೊಡಾಪುಂಡು. ಐರ್ದ್ ಕರ್ಮಾತೀತ ಸ್ಥಿತಿನ್ ಪಡೆಯೊಡಾಪುಂಡು. ಪಾಸ್ವಿತ್ತಾನ ರಾಪುನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಬೇತೆಕ್ಲೆನ್ ತೂಯೆರೆ ಬಲ್ಲಿ. ವರದಾನ, ಕಠಿಣ ನಿಯಮ ಬೊಕ್ಕ ದೃಢ ಸಂಕಲ್ಪದ ಮೂಲಕ ಜೋಕ್ಲಟಿಕೆನ್ ಸಮಾಪ್ತಿ ಮಲ್ಪುನಂಚಿನ ಬ್ರಹ್ಮ ಬಾಬಾನ ಸಮಾನ ಅಥಕ್ ಪಂಡ ಅವಿಶ್ರಾಂತಿ ಭವ. ಬ್ರಹ್ಮ ಬಾಬಾನ ಸಮಾನ ಅಥಕ್ ಅವಿಶ್ರಾಂತಿ ಆಯೆರೆಗ್ ಜೋಕ್ಲಟಿಕೆನ್ ಸಮಾಪ್ತಿ ಮಲ್ಪುಲೆ. ಇಂದೆಕಾದ್ ಒವ್ವೇ ಕಠಿಣ ನಿಯಮ ಮಲ್ತೊನ್ಲೆ, ದೃಢ ಸಂಕಲ್ಪ ಮಲ್ಪುಲೆ. ಅಟೆನ್ಷನ್ ರೂಪಿ ಕಾವಲುದಾರ ಸದಾ ಅಲರ್ಟ್ ಆದಿತ್ತೆರ್ಡ ಜೋಕ್ಲಟಿಕೆ ಸಮಾಪ್ತಿಯಾದ್ ಬುಡ್ಪುಂಡು. ಸುರುಕು ಸ್ವಯಂ ನ ಮಿತ್ತ್ ಪರಿಶ್ರಮ ಮಲ್ಪುಲೆ ಐರ್ದ್ ಬೊಕ್ಕ ಸೇವೆಡ್ ಅಪಗ ಧರಣಿ ಪರಿವರ್ತನೆ ಆಪುಂಡು. ಇತ್ತೆ ಕೇವಲ ಮಲ್ಪುವೆ ಆದ್ ಬುಡ್ಪುಂಡು. ಆ ಆರಾಮದ ಸಂಕಲ್ಪದ ದಿಂಬುನು ಬುಡ್ಲೆ. ಮಲ್ಪೊಡೆ ಈ ಸ್ಲೋಗನ್ ಮಸ್ತಕಡು ನೆನಪು ದೀಯೆರಡ ಪರಿವರ್ತನೆ ಆದ್ ಬುಡ್ಪುಂಡು. ಸ್ಲೋಗನ್, ಸಮರ್ಥ ಪಾತೆರದ ಲಕ್ಷಣವಾದುಂಡು ವಾ ಪಾತೆರಡು ಆತ್ಮಿಕ ಭಾವ ಬೊಕ್ಕ ಶುಭ ಭಾವನೆ ಉಪ್ಪಡ್. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನ್ ಮಲ್ಪುಲೆ. ಏತ್ ಏತ್ ಸಮಯ ಕೈತಲ್ ಬರೊಂದು ಪೋಪುಂಡು ಆತ್ ವ್ಯರ್ಥ ಸಂಕಲ್ಪಲ ಜಾಸ್ತಿ ಆಪುಂಡು. ಆಂಡ ಇಂದು ಚುಕ್ತ ಆಯೆರೆಗ್ ಪಿದಯಿ ಬರ್ಪುಂಡು. ಅಕಲ್ನ ಕೆಲಸವಾದುಂಡು ಬರ್ಪುನವು ಬೊಕ್ಕ ನಿಕಲ್ನ ಕೆಲಸವಾದುಂಡು ರಾಪುನ ಕಲೆತ ಮೂಲಕ ಸಕಾಸ್ ಮೂಲಕ ಪರಿವರ್ತನೆ ಮಲ್ಪುನವು. ಗಾಬರಿ ಆವೊಡ್ಚಿ ಐಟ್ ತಿಕ್ದ್ ಬೂರೊಡ್ಚಿ. ಅಚ್ಚ ಓಂ ಶಾಂತಿ.